ಗುಡ್ ಮಾರ್ನಿಂಗ್ ಮಾತಾರಿಲ್ಲ. ಇನಿ ಇಂಚನೆ ಲೈವ್ ಬರ್ಕಂದು ಇನ್ನಿ ನಾನು ಕಾಂಡೆ ಕಾಂಡೆ ನೇಚರ್ ಪೂರ ಎಡ್ಡುಂಡು ನಿಗ್ಲೆ ತೊಜಪಾಗ ಬಂದು ಊರ್ದ ಪೊರ್ಲು ನಮ್ಮ ತುಳುನಾಡ್ದ ಎಂಚಲ್ಲರ್ ನಿಗಲ್ ಪುರ ಚಾ ತಿಂಡಿ ಆಂಡೆ ನಿಗಲ್ನ ಎನ್ನ ಚಾ ಪೂರ ಮಲ್ತು ಬೈದೆ ಅಂದ್ ದೋಸೆ ಪೂರ ತಿನ್ನರೆ ಬಾಕಿ ಉಂಡು ಬೊಕ ಮಸ್ತ್ ಚಳಿ ಉಂಡು ಮೂಲು ಇತ್ತೆ ಗಂಟೆ ಆಂಡ್ ಎಡುಮ ಆಂಡಲ್ ಮಸ್ತ್ ಚಳಿ ಅವನುಂಡು ತೂಂದಿಪ್ಪೊಲಿ ಪೂರ ಸುತ್ತಮುತ್ತ ಕಾಂಡೆ ಕಾಂಡೆ ಮಸ್ತ್ ಜನ ಲಕ್ಕದು ಜೇರ್ ತೋಜುಂಡು ಇರ್ಲ ಲೈವ್ ಬೈದು ಜೇರ್ ಮಲ್ಲೆ ಜನ ಮೆಲ್ಲ ಮೆಲ್ಲ ನಾನು ಲೈವ್ ಬರ್ರೆ ಸ್ಟಾರ್ಟ್ ಮಲ್ಪೆ ಇನಿ ಸರ್ಪ್ರೈಸ್ ಕೊರ್ರಿ ಈಗಲೇ ಗ್ಯಾನ್ ಓರಾನೆ ಇನ್ಫಾರ್ಮ್ ಮಲ್ದ ಜೊತೆ ಒಂಜಿ 5 ನಿಮಿಷ 10 ನಿಮಿಷ ಉಪ್ಪೆ ಬೊಕ ಯಾನ್ಲ ಪೋಪೈತೆ ಉಲಾಯ್ ಚಾಪರ್ರೆ ಬೊಕ ನಮ್ಮ ಶೌರ್ಯ ಉಲಾಯ್ಡು TV ತೋದುಲ್ಲೆ ಕಾರ್ಟೂನ್ ಯಾಂಚೂರು ಅಂಚಿಂಚು ವಾಕಿಂಗ್ ಪೋಂದುಲ್ಲೆ ತಿರ್ತು ಪೂರ ಕಂಡೋಣ್ಣು ಮಸ್ತ್ ಮೈಂದ್ ಬುರ್ದೋಣ್ಣು ಇತ್ತೆ ದೊಂಬತ್ತನ್ ಲಾಯ್ಕ್ ಚಲಿ ಕೈಪೊಲಿ ನನ್ನ ಗ್ಲೆನೆಟೆಡ್ದ ತಿರ್ತು ಕಂಡ ತಚುಪ ವ್ಯಾನ್ ಒಂದು ಇಂಚ ತೋಜುಂತುಲೆ ನೇಚರ್ ಎದುರುಡು ಪಾದೆ ಉಂಡು ನೇಜಿ ಪಾಡ್ದಿನ ನಮ್ಮ ಕಂಡ ತುಲೆ ಬಾರಿ ಪೊರ್ಲು ತೋಜುಂಡು ಜನ ಲೈವ್ ತೂವೊಂದುಲ್ಲರ್ ಮಾತೆಲ್ಲ ಲೈಕ್ ಮಲ್ಪಲೆ ವೀಡಿಯೋಗು ನಾನು ಆ್ಯಕ್ಚುಲಿ ಪನ್ಪುಜಿ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂದು ದಾದನ ಬಾಯರ್ದು ಬತ್ತುಕೊಂಡು ಮಲ್ಪಲೆ ಮಾತೆಲ್ಲ ಲೈಕ್ ಸಬ್ಸ್ಕ್ರೈಬ್ ನಮಕ್ಕೂ ಒಂಚೂರು ಹೆಲ್ಪ್ ಮಲ್ಪಲೆ ತಿ ಲೈಕ್ ಅವನೊಂದು ಬೆಚ್ಚ ಬೆಚ್ಚ ಕಾಣೆದ ದೊಂಬು ಮಸ್ತ್ ಎನ್ನೊಂದಿತ್ತೆ ಬರೋಡು ಲೈವ್ ಒಂದು ರಾತ್ರಿದ ಟೈಮ್ ಬಯ್ಯದ ಟೈಮ್ ಮಾತೆಲ್ಲ ರಿಲ್ಯಾಕ್ಸ್ ಆದ ಉಪ್ಪುನಾಗ ದಾದನ ಟೈಮ್ ಸೆಟ್ ಆವಂದಿತ್ತೆ ಜಂಕ್ ಇನ್ನೀ ಎನ್ನಿನೇ ಜಾನ್ ಡಿಸೈಡ್ ಮಲ್ತಜಿ ಬತ್ತೆ ಬುಡ್ನಿ ಅನ್ ತೂಕ ದಾದ ಅಪ್ಪುಣೊಂದು ಆಜಿ ಜನ ತೂಗೊಂದಿಲ್ಲರ್ ಲೈವ್ ಅನ್ ಪಪ್ಪಲ ಪೇರ್ ಕೊಡ್ದು ಬತ್ತೆ ಪಪ್ಪ ಪೇರ್ ಕೊರ್ದು ಬತ್ತಿರ್ದುಲೆ ಒಂಚೂರು ಅಕಾರ ಪೋಯಡ್ ಹಿಂಗೆ ವೈಫೈ ಪತ್ತು ಜಂಚದ ಹಿಂಗೆ ನೆಟನೆ ತಿರ್ಗೊಂದಿಪ್ಪಡ ಹಾಕೊಂಡು ಬೊಕ್ಕ ನೆಟ್ವರ್ಕ್ಲ ತಿಕ್ಕುಜಿ ಎಂಕ್ ಒಂದು ಪೂರ ನಮ್ಮ ಇಲ್ಲದ ನಾಯಿಲು ಒಂದು ಬೈದಿನ ನಾಯಿಲು ತುಲೆ ಒಂದು ಪುರ ಒಂಜಿ ನಾಯಿ ಬತ್ತನ್ ಬೊಕ್ಕ ಕಿನ್ನಿದಿತ್ತುಲೆ ಈತ ನಾಯಿ ಆಂಡು ಅವು ನಮ್ಮ ಬರಿತೆಲ್ಲದ ನಾಯಿ ಆಯ್ನ ಪುದರ್ ದಾಸು ಒಂದು ಕೈ ಕಂಜಿಲೇನು ಕಟ್ಟರೆ ಬಾಕಿ ಉಣ್ಣನ ಐಕ್ಲೆಲ್ಲ ಪಾಪ ಚಲಿ ಆಪೋಣ್ ಸಿಮತೆ ಕಂಡೋಡ್ಬೋದು ಮೇಯೋಡು ನೆಟ್ಟೆ ಅಂಜಂಡು ಪೆತ್ತ
ಉಲೈ ಕಂಜಿಲ್ಲೊಲ್ಲ ಯಾನು ಏತ್ ಸಮಯಡ್ ಬೊಕ್ಕ ಲೈವ್ ಬತ್ತೀನಿ ಮನ್ನಾಗ ಇಂಕೇನು ಕೆಲವು ವರ್ಷ ಅಣ್ಣ ಅಂದು ನಾನು ಬೊಕ್ಕ ಲೈವ್ ಮಲ್ದಿತ್ತೇಜಿ ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಾಡ್ತಾನಿತ್ತೆ ಹೆಂಗೆ ಗೊತ್ತಾ ಬುಜ್ಜಿ ಏನಪ್ಪ ಆತಾಡೊಂದು ಲೈವ್ ಉಡುಪುನಾಗ ನಿಗ್ಲೇದಲ್ಲ ಕ್ವಶನ್ಸ್ ಇತ್ತು ನಾಕೇನ್ಲಿ ಇನ್ನೊಂಜಿ ವ್ಲಾಗ್ ಅಪ್ಲೋಡ್ ಮಲ್ಪರಂಡೆ ಇಂಕ್ ಕೋಡೆ ಸಂಕ್ರಾಂತಿ ಇತ್ತನತೆ ಆಯ್ತಾ ಪೂಜೆ ಆತಂಡು ನಮ್ಮ ದೈವ ದೇವರನ್ನ ಪೂರ ಆಯ್ತಾನು ರೆಕಾರ್ಡ್ ಮಲ್ದೆ ಬೊಕ್ಕ ಕೋಡೆನ ಅಪ್ಲೋಡ್ ಮಲ್ಪಗಂದೇನು ಯಾಂಡ ಯಾನ್ ಬೊಕ್ಕ ಪಿದೇ ಪೋದಿತ್ತೆ ಬರ್ನ ಸಾಕಂಡು ಬೊಕ್ಕ ಹೆಂಗೆ ಟೈಮ್ಲ ತಿಕ್ಕಜಿ ಜೆತ್ತೆ ಇನಿ ತೂಕ ಫ್ರೀ ಉಲ್ಲಾನು ಇನ್ನಿಲ್ಲ ರೆಕಾರ್ಡ್ ಮಲ್ದೆ ಕೆಲ ವ್ಲಾಗ್ ಕಂಟೆಂಟ್ ತಿಕ್ಕದ ನಿಂಕ್ ಬೊಕ್ಕದಾಯ್ತು ಅದ್ಲ ತೊಜಪಾರ ಇಜ್ಜಿನೆಟೆ ಅಂಚ ಖರಾಬ್ ಅವರ ಆಪುಜಿ ಇಂಕ್ ಒಂದೀಗ್ಲೇಗ ಮಾರಣಿದ ವ್ಲಾಗ್ಡ್ ತೊಜಪಾದಿತ್ತೈತೆ ಒಂದು ಬೂರ್ದಿತ್ತಿನ ಕಂತು ತಿಕ್ಕಾದ್ ಬಿಡ್ತೀನಿ ಕಂಡೋಡಿತ್ತನ ಒಂದು ಪಪ್ಪ ಕಂತು ಕೊರಿಯರ್ ನೆಟೆ ಅನ್ನು ಬೊಕ್ಕ ತಿಕ್ಕಾದ್ ಬಿಡಿಯೇ ಏಳು ಜನ ಲೈವ್ ಅಂತ ತೊಗೊಂದುಲ್ಲಾರು ಯಾನ್ ನಾನೈತೆ ಚಾಪರೆ ಉಳೆ ಪೋಪೆ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಲೈವ್ ನಿಗಳು ಅಟೆಂಡ್ ಮಲ್ತೀನಿ ಒಂದೊಂದು ಸರ್ಪ್ರೈಸ್ ಆದಿತ್ತು ಎಂಕಲ ಗೊತ್ತಿತ್ತು ಜಾನಿ ಲೈವ್ ಚಾಲು ಮಲ್ಪಂದು ಸೊ ತೂಕ ಯಾನು ಬರೋಂದಿಪ್ಪೆ ನಾನು ಎನ್ನ ವ್ಲಾಗ್ಸನ್ನು ಪೂರ ತೂಲೆ ಸಪೋರ್ಟ್ ಮಲ್ಪಲಿ ಎಡ್ಡ ಎಂಡ ಕಾಮೆಂಟ್ ಮಲ್ಪಲೆ ನಿಗ್ಲೇದಲ್ಲಕ್ಕೆ ಏನು ಎತ್ತಂಡ ಪಂಡ್ರೆ ಎತ್ತಂಡ ಆತೆ ಓಕೆ ಎಂಚಂಡ ತಿಕ್ಕಗ ಬಾಯ್